ಹರೇ ಕೃಷ್ಣ ಮಾತರಿಲ್ಲ ಅಂಚದ ಎಲ್ಲೆ ಬರ್ಪುನ ಏಕಾದಶಿಯೇ ಮೋಹಿನಿ ಏಕಾದಶಿ ಅಂಚದ ಮೋಹಿನಿ ಏಕಾದಶಿದ ಮಹಾತ್ಮ ಅಂಚದ ಈ ಕತೆ ಬೇತೆ ಬೇತೆ ಪುರಾಣ ಬರ್ಕೊಂಡು ಪದ್ಮ ಪುರಾಣ ಬ್ರಹ್ಮ ವೈವರ್ತ ಪುರಾಣ ಕೂರ್ಮ ಪುರಾಣ ಅಂಚ ನಮೈನಿ ತೂಪುನ ಈ ಕತೆ ಕೂರ್ಮ ಪುರಾಣ ಅಂಚದ ಯುಧಿಷ್ಠಿರ ಮಹಾರಾಜರ ಭಗವಂತನ ಕೇಂದ್ರಿಗೆ ಕೃಷ್ಣ ಓ ಜನಾರ್ದನ ವೈಶಾಖ ಮಾಸದ ಏಪ್ರಿಲ್ ಮೇ ಶುಕ್ಲ ಪಕ್ಷಡ್ ಬರ್ಪುನ ಏಕಾದಶಿತ ಉದರಿಂಚಿನ ಐನ ಸರಿಯಾದ ಆಚರಿಸವನ ವಿಧಾನ ಇಂಚಿನ ದಯದೀದ್ ಈ ಪುರಾ ವಿವರಳೆನ ಎಂಕ್ ತೆರಿಪಾಲೆ ಐಕ್ ಸಾಕ್ಷಾತ್ ಭಗವಾನ್ ಶ್ರೀಕೃಷ್ಣ ಇಂಚ ಉತ್ತರ ಕೊರಿಯರಿಗೆ ಓ ಧರ್ಮಪುತ್ರ ಧರ್ಮ ಅದೇ ನಮಗೆ ದುಂಬು ವಸಿಷ್ಠ ಮುನಿ ಶ್ರೀರಾಮಚಂದ್ರಗ್ ಎಂಚಿನ ಪಂತೆರ ಐನೇ ಯಾನಿತ್ತೆ ನಿಕ್ ವಿವರಿಸವೆ ಅಂಚದ ಈ ದಾದಮನ್ಪುಲ ಗಮನ ಕೊರ್ದು ಕೇಳ ಅಂಚದ ದಾದಪನ್ಪೇರು ಗಮನ ಕೊರ್ದು ಕೇಳ ಅಂಚದ ನಮ್ಮ ದಾದಮನ್ಪುಡು ಧ್ಯಾನ ಕೊರ್ದು ಕೇ ನೋಡವೆ ಅಂಚದ ಭಗವಂತ ಎಂಟ್ ಪನ್ನೆರ ಕೂಪಡು ಅಂಚದ ರಾಮಚಂದ್ರ ಭಗವಂತ ವಸಿಷ್ಠಡ ಕೇಂದ್ರ ಓ ಮಹರ್ಷಿಲೆ ಅದೇ ಅಂಜದ ವಸಿಷ್ಠ ವಿಶ್ವಾಮಿತ್ರರ ರಾಮಚಂದ್ರನ ಗುರು ರಾಮಚಂದ್ರ ಭಗವಂತ ಅಂಚದ ಶ್ರೀರಾಮಚಂದ್ರ ವಸಿಷ್ಠ ಮುನಿನ ಕೇಂದ್ರಿಗೆ ಓ ಮಹರ್ಷಿಲೆ ಪೂರಾ ವ್ರತಲೇಡ್ದಲ ಶ್ರೇಷ್ಠವಾಯಿನ ಪಾಪಲೇನು ಬೊಕ್ಕ ದುಃಖಲೇನ್ ನಾಶ ಮನ್ಪುನ ದಿನತ್ತ ಬಗ್ಗೆ ಯಾನ ಕೇನೋಡು ಪಂಡದ ಇಚ್ಛೆ ಮಂತುಂದುಲ್ಲೆ ಎನ್ನ ಪ್ರಿಯ ಸೀತೆರ್ದು ಅಗಲ್ನ ಕಾರಣ ಯಾನ ದೀರ್ಘ ಕಾಲ ಬಲಲೊಂದುಲ್ಲೆ ಅಂಚಾದ ಎನ್ನ ದುಃಖ ಎಂಚ ಅಂತ್ಯ ಹಾಪುನ್ ಪನ್ಪುನೆತ ಬಗ್ಗೆ ಈರ್ನೆದ್ದು ತೆರಿಯೋನೆರೆ ಆನ ಇಚ್ಛೆ ಮನ್ಪುನ್ ತುಲೆ ದೇವರಿಗೆ ದಾಲ ದುಃಖ ಇದ್ದಾವೆ ಕೆಲವರೇ ಪ್ರಶ್ನೆ ಬರು ರಾಮಚಂದ್ರ ಭಗವಂತ ದುಃಖ ನಿಮ್ದು ಪೂರ ಲೀಲೆವೆ ಪಂಡ ಪಂಡ ಈ ಲೋಕದ ಜನಕ್ಲೆಗೆ ಪ್ರಶ್ನೆ ಮನ್ಪೆರ್ಲ ಗೊತ್ತಿದ್ದು ಅದೇ ಅಂಚ ದೇವೇರು ನಮಕ್ ಕಲ್ಪ ಅದೇ ರಾಮಾಯಣ ನಮಕ್ ಕಲ್ಪನರು ನಮ್ಮ ಮನುಷ್ಯರಾದ ಎಂಚ ಬದುಕೋದು ಎಂಚ ಧರ್ಮದ ಸಾಧಿ ನಡಪೋದು ಅವೇ ದೇವರಿಗೆ ಪ್ರಾಬ್ಲಮ್ ಎಂದು ಪೂರ ಲೀಲೆ ಪಂಡ ಎತ್ತು ಪಂಡ ಈ ಕುರುಮ ಪುರಾಣನೇ ಸ್ಪಷ್ಟ ಬಂತು ರಾಮಚಂದ್ರ ಸೀತೆನ ರಾವಣೆ ಕಂಡದ ಕೊನೊತ್ತನ್ನೇ ಮಾಯದ ಸೀತೆನ ನಿಜವಾಯಿನ ಸೀತೆನ ಆಗ್ತದೆ ಒಂದು ಚೈತನ್ಯ ಚರಿತಾಮೃತಲ್ಲೂ ಅವೇ ಸ್ಪಷ್ಟ ಬರ್ಕೊಂಡು ಶಾಸ್ತ್ರ ತೂಂಡ ಅಂಚ ಹನುಮಾನ್ಜಿಗಳ ಗೊತ್ತು ಸ್ಪಷ್ಟ ಅಂಚದ ರಾಮಚಂದ್ರ ಸೀತೆನ ಕಲೆ ಒಂದನ್ನೇ ಇಜ್ಜೆ ಅವೇ ನುಪುರ ಲೀಲೆ ಅವೇ ಅಂಚದ ಸಾಮಾನ್ಯ ವ್ಯಕ್ತಿ ನಕಲಿಂದ ಅರ್ಥ ಆಗ ಅಂಚದ ದುಃಖನ ಅಂತ್ಯ ಮನ್ಪುನೆ ಬಗ್ಗೆ ಈಡಾನ ತಿರಿಯೋನೆರೆ ಇಚ್ಛೆ ಮಂತೊಂದುಲ್ಲ ಅಂಚದ ವಸಿಷ್ಠ ಮುನಿ ಉತ್ತರ ಕೊರ್ಪೇರು ಓ ರಾಮ ತೀಕ್ಷ್ಣವಾಯನ ಬುದ್ಧಿ ಇತ್ತನಾಯ ನಿನ್ನ ಪುದರನ ಸ್ಮರಿಸವನೇರ್ದೆ ಇನ್ನನೇ ಯಾವು ಅದೇ ದೇವರನ ಪುದರ್ ಪಂಡನೆ ಈ ಸಂಸಾರ ಸಾಗರನ ದಾಟುವೇನು ಪುಲಿ ನಮ್ಮ ನೆಟ್ಟೆ ಅರ್ಥವಂತರು ವಸಿಷ್ಠರಿಗೆ ದಾಲ ಗೊತ್ತಿಜಿಂದತ್ತು ವಸಿಷ್ಠರಿಗೆ ಗೊತ್ತು ರಾಮಚಂದ್ರ ಭಗವಂತ ಅರೆಗದಲ್ಲ ಪಂಡ ಈ ಬಂಧನ ಯಾರ ಪ್ರಶ್ನೆಗೆ ಏನು ಒಯ್ಕೋಸ್ಕರ ನಮ್ಮ ಇಡ್ಡೆಗೋಸ್ಕರ ನಮ್ಮ ಕಲ್ಪ ಹೊಡತೆ ಅಂಚದ್ ಪೂರ ಶಾಸ್ತ್ರ ಒಪ್ಪು ನಮ್ಮ ಕಲ್ಪ ಅವೇ ಅಂಚದ್ ವಸಿಷ್ಠರ್ ಬಾರಿ ಸ್ಪಷ್ಟವಾದ ಪನೊಂದಿಲ್ಲ ಅಂಚದ್ ನಿನ್ನ ಪುದರ್ನ ಸ್ಮರಣೆ ಮನ್ಕೊಂಡನೆ ಅವು ಮನುಷ್ಯ ಸಂಸಾರ ಸಾಗರನ್ ದಾಟುವೆ ఒక ಮಾನವ ಕುಲತ್ತ ಒಳಿತುಗೋಸ್ಕರ ఒక ಪೂರೆರ್ನಲ ಬಯಕೆಯನ್ನು ಈಡೇರಿಸಾರೆ ಈ ಏನನ ಪ್ರಶ್ನೆ ಮಂತೊಂದಿಲ್ಲ ಭಾರಿ ಸ್ಪಷ್ಟ ನಮಕ್ ಪನ್ನೊಂದಿಲ್ಲ ಅಂಚದ ಇಡೀ ಜಗತ್ತನ ಪವಿತ್ರ ಮನ್ಪುನ ಈ ಉಪವಾಸದ ದಿನದ ಬಗ್ಗೆ ಯಾನಿತ್ತೆ ವಿವರಿಸವೆ ಅಂತ ಪಂತ ಅಂಚದ ವಸಿಷ್ಠರು ಪನ್ನೆರೆ ಇದಡೊಂದಿಲ್ಲ ಎಲ್ಲೇ ಬರ್ಪುನ ಏಕಾದಶಿ ಅಂಚದ್ ಮಾತೇ ಇರ್ಲ ಋತುಲೆ ನಮಕ್ ಪೂರ ಪಾಪನ್ ಕಲೆ ಇರುತ್ತೆ ಪಂಡ ಏತ್ ಪನ್ಪೇರ್ ಪಂಡ ಇದೇನು ಕೇಂಡಲೆ ಅವು ಈ ಮಹಿಮೆನ ಕೇಂಡಲ ನಮ್ಮ ದಾದಪ್ಪ ನಮ್ಮ ಪಾಪರ್ದು ಬಿಡುಗಡೆಪ್ಪ ಆತ್ತು ಮಹಿಮೆ ಇರ್ದು ಈ ಏಕಾದಶಿ ಪಂಪನವೇ ಅಂಚದ್ ವಸಿಷ್ಠರ್ ಪನೊಂದುಲೆ ಓ ರಾಮ ಆ ದಿನನೇ ವೈಶಾಖ ಶುಕ್ಲ ಏಕಾದಶಿ ಇಂದು ದ್ವಾದಶಿ ತಾನಿ ಬರ್ಪುಂಡು ಇಂದು ಪೂರಾ ಪಾಪಲ್ನ ಕೋಪ ಉಂಡು ಒಕ್ಕ ಮೋಹಿನಿ ಏಕಾದಶಿ ಪಂಡದ ಪ್ರಸಿದ್ಧವಾದುಂಡು
ಎಂಚ ಪ್ರಸಿದ್ಧ ಆಧುನಿಕ ಮೋಹಿನಿ ಏಕಾದಶಿ ಅವೇ ಎಲ್ಲ ಬರ್ಪಣ ಏಕಾದಶಿತ ಪುದರ್ಲ ಮೋಹಿನಿ ಅಂಚದು ಓ ಪ್ರಿಯ ರಾಮ ಈ ಏಕಾದಶಿತ ಪುಣ್ಯದ ಫಲ ಐನ ಆಚರಿಸವನ ಪುಣ್ಯ ಜೀವಿನ ಮಾಯದ ಜಾಲಡ್ದು ಮುಕ್ತ ಮಂತೆ ನಮ್ಮ ಮಾತೆಲ್ಲ ಮಾಯಡ್ ಬೂರ್ದತೆ ಆ ಮಾಯದ ಜಾಲಡ್ದೆ ನಮ್ಮನ್ನು ಪಿದೆ ಕನತೆ ಅಂಚಾಯ್ನೆಡ್ದ ಅವರ ನಿನ್ನ ದುಃಖನ ಪೋಪಾರೆ ಈ ಮಂಗಲಕರ ಏಕಾದಶಿನ ಶ್ರದ್ಧೆಡ್ ಆಚರಿಸಲ್ಲ ಅಂತ ನಮ್ಮ ಶ್ರದ್ಧೆ ಅದೇ ಶ್ರದ್ಧೆಡ್ ಎತ್ತು ಶ್ರದ್ಧಾ ಭಕ್ತಿಡ್ ಆಚರಣೆ ಮನ್ಪ ಆತ್ ಫಲ ಆತ್ ನಮ್ಮ ಶುದ್ಧೀಕರಣ ಅಂಚದ್ ಇಂದು ಸಾಧಿದ ಪೂರಾ ಅಡೆತಡೆಲೆಂಪಣ ನಮ್ಮ ಜೀವನದ ಸಾಧಿಡ್ ಪೂರಾ ಮಸ್ತ್ ಬರ್ಪಣತೆ ಐನ್ ಪೂರ ನಿವಾರಣೆ ಮನ್ಪಡ್ಬೇಕು ಅಂಚದ್ ಮಹತ್ತರವಾಯಿನ ಸಂಕಷ್ಟಲೆರ್ದು ಮುಕ್ತಿನ ಕೊರ್ಪುನಿಗೆ ಅಂಚದ್ ಏತ್ ಪನ್ಪೆರ್ ಪಂಡತುಲೆ ವಸಿಷ್ಠರ್ ಬಾರಿ ಸ್ಪಷ್ಟವಾದ ಪನ್ನೊಂದು ಮಾತೆಲ್ಲ ಧ್ಯಾನ ಕೊಡೋರ ನೆತ್ತ ಮಹಿಮೆನ ಯಾನ ವಿವರಿಸನಗ ಗಮನ ಕೊರ್ದುಕೇನ್ಲ ಅಂತ ಪನ್ಪೆ ಯಾನ ಇತ್ತೆ ಮಹಿಮೆ ಪನೊಂದುಲ್ಲೆ ಐನ್ ಗಮನ ಕೊರ್ದುಕೇನ್ಲ ದಾಯ ಪಂಡ ಈ ಮಂಗಳಕರ ಏಕಾದಶಿತ ಬಗ್ಗೆ ಕೇಂಡಲ ಯಾವುದು ಕುಲೆ ಕೇನೋ ನೆಡ್ದೆ ಪಾಪ ನಾಶ ಮಲ್ಲ ಪಾಪ ನಾಶ ಆಪಣ ಪಂತ ಬ್ರಹ್ಮಹತ್ಯೆ ಸುರಾಪಾನ ಗೋಹತ್ಯೆ ಅಂಚಿನ ಪಾಪ ಮಲ್ಲ ಪಾಪ ಪಂತ ಅವೇ ಅಜರ್ ಕೇಂಡ ಆತ್ ಮಹಿಮ ಅವೆ ಬಾರಿ ಸ್ಪಷ್ಟ ಪನ್ನೊಂದುಲೆ ಬಸಿಸ್ತೆ ಅದೇ ಅಂಚದ ರಾಮಚಂದ್ರ ಭಗವಂತಗತ್ ಬಂತು ಅವೇ ನಮ್ ಅರ್ಥ ಮಾಡ್ತು ರಾಮಚಂದ್ರ ಭಗವಂತನ ಮೂಲಕ ನಮಕ್ ಬಂತು ನಮಕ್ ಮಾತೆರೆಗ ಪಂಪನು ವಸಿಷ್ಠೆ ನೆತ್ತ ಮಹಿಮೆನ ಯಾನ ವಿವರಿಸನಗ ಗಮನ ಕೊರ್ದು ಕೇಳ್ನ ದಾಯಪಂಡ ಈ ಮಂಗಳಕರ ಏಕಾದಶಿತ ಬಗ್ಗೆ ಕೇಂಡಲ ಯಾವು ಮಲ್ಲ ಪಾಪನ ನಾಶ ಬಂತು ಮಲ್ಲ ಮಲ್ಲ ಜೀವನ ಮಸ್ತ್ ಪಾಪ ನಂಚದು ಅದೇ ನಮಕ್ ಕಷ್ಟ ತಪ್ಪುದು ಅಂಚದ್ ಅವ್ರ ಕತೆ ಪನ್ನೇರೆ ಸ್ಟಾರ್ಟ್ ಮಾಡ್ಬೋದು ಕೇನೋಡಿಗೆ ಧ್ಯಾನ್ ಕೊರ್ದು ಕೇನೋಡು ಪಂಡೇರು ಕೇಂಡಲ ದಾದಾಪುಂಡು ನಮ್ಮಲ್ಲ ಪಾಪ ನಾಶ ಅಂಚದ್ ಸರಸ್ವತಿ ನದಿತ್ತ ದಡಟ್ ಭದ್ರಾವತಿ ಪನ್ಪುನ ಒಂಜಿ ಪೊರ್ಲುದ ನಗರ ಇತ್ತದು ಐನ್ ರಾಜ ದ್ಯುತಿಮಾನ್ ಆಲೊಂದಿತ್ತೆರಿಗೆ ಅಂಚದ್ ಓ ರಾಮ ಚಂದ್ರವಂಶಡ್ ಪುಟ್ಟುನ ಈ ರಾಜೆ ಸ್ಥಿರ ಬುದ್ಧಿ ಇತ್ತನಾರ ಸತ್ಯವಂತ ಆದಿತ್ಯರ್ ಆರ್ನ ರಾಜ್ಯಡ್ ಧನಪಾಲ ಪನ್ಪುನ ಒಂಜಿ ವರ್ತಕ ಇತ್ತರಿ ಅಂಚದ ಆರ್ ಮಸ್ತ್ ಬೋಡೈನಾಥ್ ಸಂಪತ್ ಬೊಕ ಧಾನ್ಯಲೇನು ಹೊಂದುದಿತ್ತೆರಿಗೆ ಆರ್ ಮಸ್ತ್ ಧಾರ್ಮಿಕ ಆದಿತ್ಯರಿಗೆ ಆರ್ ಪಂಡ ಕೆರೆಕ್ಲೇನು ತೋಡಿಸಾದೇರಿಗೆ ಯಜ್ಞ ಮಂಟಪಲೇನು ನಿರ್ಮಿಸಾದೇರಿಗೆ ಬೊಕ ಭದ್ರಾವತಿದ ಪೂರಾ ಪ್ರಜೆನಕ್ಲೆಗ್ಲ ಪುರ್ಲಾಯ್ನ ಉದ್ಯಾವನನ ನಿರ್ಮಿಸಾ ಇದ್ದೇರಿಗೆ ಆರು ವಿಷ್ಣುನ ಪರಮ ಭಕ್ತ ಆದಿತ್ಯರಿಗೆ ಅಂಚಾದ ಅರೆಗ್ ಐನ್ ಜೋಕ್ಲಿತ್ತೆರಿಗೆ ಏರು ಮಾತಾಕಲ ಪುದರ್ಲ ಪಂಪೆ ಸುಮಣ ದ್ಯುತಿಮಾನ್ ಮೇಧಾವಿ ಸುಕೃತಿ ದುಷ್ಟ ಬುದ್ಧಿ ಅದೇ ಮೆಟಿ ಮಾತ ಪುದರ್ಗ ತಕ್ಕನೆ ಇತ್ತೆ ಅಂಚದ್ ಒಂಜಿನದ ಸುಮನ ರಡ್ನೆದ ದ್ಯುತಿಮಾನ್ ಪಂಡ ಮೂಜಿನದ ಮೇಧಾವಿ ಅದೇ ಮೇಧಾವಿ ಪಂಡ ಮಸ್ತ್ ಬುದ್ಧಿವಂತರು ಒಕ್ಕ ಸುಕೃತಿ ಅದೇ ಸುಕೃತಿ ಪಂಡ ಪುಣ್ಯ ಪುಣ್ಯ ಆತ್ಮೆ ಒಕ್ಕ ದುಷ್ಟ ಬುದ್ಧಿ ಕೊರ್ಚಾನ ಗೊತ್ತಿದ್ದಾರೆ ಇಂಚ ಐನು ಜೋಕ್ಲಿತ್ತಾರೆ ಅಂಚದ್ ದುರಾದೃಷ್ಟವಶಾತ್ ಆರ್ನ ಮಗೆ ದುಷ್ಟ ಬುದ್ಧಿ ಯಾಪಲ ಪಾಪದ ಕೆಲಸಡೆ ತೊಡಗದಿತ್ತು ಅದೇ ಪುದರ್ಗ ತಕ್ಕ ಇತ್ತೆ ಅದೇ ಅಂಜದ ಪುದರ್ಗ ತಕ್ಕನೆ ಐತೆ ದುಷ್ಟ ಬುದ್ಧಿ ಬಂಡ ದುಷ್ಟ ಕಾರ್ಯ ಪಾಪ ಕೆಲಸಡೆ ತೊಡಗದಿತ್ತು ಅಂಚದ ಉದಾಹರಣೆಗೆ ವೈಶ್ಯರ್ನೊಟ್ಟಿಗೆ ಜಪ್ಪುನ ಅದೇ ఒక ಅಕ್ಕಲ್ನ ಅಂಚಿನ ನೀಚ ಜನಕ್ನೊಟ್ಟಿಗೆ ಸೇರುವನ ಬುರ್ಚಂದ್ರ ಆಕ್ರಮ ಸಂಬಂಧ ಜೂಜು ಇಂದ್ರಿಯ ತೃಪ್ತಿ ಅಸಂಖ್ಯಾತ ಕೆಲಸಲೇನ್ ಮಂತೊಂದಿತ್ತೆ ಪುರಾ ಬುರ್ಚನ ಕೆಲಸನೇ ಮಂತ ಅಂಚದ್ ಆಯೆ ದೇವತೆ ನಕ್ಲೇನು ಬ್ರಾಹ್ಮಣೇರೇನು ಪಿತೃ ನಕ್ಲೇನು ಹಿರಿಯರೇನು ಅಂಚೆನೆ ಇಲ್ಲಡೆ ಬರ್ತನ ಅತಿಥಿ ನಕ್ಲೇನು ಅಗೌರವಿಸೊಂದು ಲೇರೆಗ್ಲ ರೆಸ್ಪೆಕ್ಟ್ ಕೊಡ್ತೀನಿ ಅಂಚೆ ದುಷ್ಟ ಮನಸ್ಸದ ದುಷ್ಟ ಬುದ್ಧಿ ತನ್ನ ಪೊಪ್ಪನ ಸಂಪತ್ತನ್ನು ಯೋಚಿಸವನೆ ಖರ್ಚು ಮಂತು ಕೇನುಣ್ಣೆ ಜೇವೆ ಪೂರ ಇಲ್ಲಾಡಿತ್ತನ ಸಾಮಾನು ಪೂರ ಕೊಣೋದು ಮಾರುನೆ ಕಾಸು ಪೂರ ಅಂಚೆನೆ ಅಂಚದು ಯಾಪಲ ನಿಷೇಧಿತ ಆಹಾರನೆ ಹೂವೆನ್ ತಿನ್ನರೆ ಬಲ್ಲೆ ಐನೇ ತಿನ್ಪುನೆ ಬೊಕ್ಕ ವಿಪರೀತವಾದ ಪರೊಂದಿತ್ತೆಗೆ ಮದ್ಯಪಾನ ಮಂತೊಂದಿತ್ತೆಗೆ ಒಂಜಿ ದಿನ ಧನಪಾಲೆ ತನ್ನ ಮಗೆ ವೈಶ್ಯರ್ನೊಟ್ಟಿಗೆ ಕೈ ಪತ್ತೊಂದು ಪೋಪುನೆ ತೂಯರಿ
ಅದೇ ಇತ್ತೆ ಪೋಪೆ ಅದೇ ಇತ್ತೆ ನಮ್ಮತ್ತು ಅದೇ ಅಂಚದ್ ಕೈ ಕೈ ಪತ್ತೊಂದು ಪೋಪುನೇನು ఆయన ಪೊಪ್ಪ ತುಯ್ಯರಿಗೆ ತೂದು ఆయన ಇಲ್ಲ ಅಡ್ದು ಪಿದೈ ಪಾಡಿ ಮೇ ಬರ್ಚಾನ ಅದೇ ಮರ್ಯಾದೆ ದೆಪ್ಪುನ ಇಲ್ಲದಕ್ಲ ಮರ್ಯಾದೆ ದೆಪ್ಪುನ ಅಂಚಿನ ಕೆಲಸ ಮಾಡ್ತು ಅಮ್ಮೇರ್ದಾದ ಅಂತಾರೆ ఆయన ಧನಪಾಲೆ ಇಲ್ಲ ಅಡ್ದು ಪಿದೈ ಪಾಡಿ ಆನೆಡ್ದು ఆయన ಸಂಬಂಧದಕ್ಕಲು ಮಾತೆರ್ಲ ఆయన ಟೀಕಿಸ ಅಂತಿರ್ಗೆ ಇಂಚಿನ ಒಂಜಿ ಇತ್ತನ ಬಾಕಿ ದಕ್ಕಲು ಪೂರ ಎಡ್ಡೆಲ ಮೀ ಪೊಪ್ಪನ ಪುದಾರ ಮಾತೆರ್ಲ ಟೀಕಿಸ ಅಂತಾರೆ ಅಂಚದ ಆರ್ನೆಡ್ ದೂರ ಆಯೆ ಆಂಡಲ ದೂರ ಆಂಡಲ ಆಯೆ ತನ್ನ ಆಯ್ಗ ಬತ್ತಿನ ಆಭರಣ ಪೂರ ಮಾರ್ದ್ ಹ ಬೊಕ್ಕ ದರಿದ್ರ ఆయనದು ಬೊಕ್ಕ ಆ ವೈಶ್ಯರ್ಲ ఆయన ಬುಡ್ದು ಬಡತನದ ಕಾರಣ ಆಯೆ ಅವಮಾನಿ पण ಮಾತೆರ್ಲ ಅದೇ ಕಾಸು ಇತ್ತು ನೆಟ ಮಾತೆರ್ಲ ಉಪ್ಪೆ ಅಂಜದ ಬೊಕ್ಕ ಕಾಸು ಮೂರ ಖಾಲಿ ಆಯ್ಕ ಪೂರ ఆయన ಬುಡ್ದು ಪೋಯರು ವೈಶ್ಯರ್ಲ ಇಜ್ಜಿ ఆయన ಒಟ್ಟಿಗೆ ಏರ್ಲ ಇಜ್ಜಿ ಫ್ರೆಂಡ್ಸ್ ನಕ್ಲೆ ಇಜ್ಜಿ ಏರ್ಲ ಇಜ್ಜಿ ಅದೇ ಅಂಜದ ಈ ದುಷ್ಟ ಬುದ್ಧಿ ಇತ್ತದಾದ ಚಿಂತಾಕ್ರಾಂತ ಇತ್ತದಾಲ ಇಜ್ಜ ಆಡ ಏರ್ಲ ಇಜ್ಜಿ ಕಾಸು ಪೂರ ಖಾಲಿ ಅಂಡು ಏರ್ಲ ಬರೋಂದು ಇಜ್ಜಿ ಅಂಚದ ಆಯ್ಗ ಪಂಡ ಬಡವಾಣಿಗೆ ಆ ಯೋಚಿಸಗೆ ಯಾನ ದಾದ ಮನ್ಪ ಓಡೆ ಪಾಡ್ ಯಾನ್ ಎಂಚ ಜೀವನ ಸಾಗಿಸವಡು ಐದು ಬೊಕ್ಕ ಆಯೆ ಕಳ್ಳತನ ಮಂತರ ಪ್ರಾರಂಭ ಮಂತೆ ಕಂಡೆರೆ ರಾಜ ಭಟ್ಟೆರ ఆయన ಬಂಧಿಸರಿಗೆ ಆಂಡ ಅವು ಏರು ಪಂಡದ ತೆರಿನಾಗ ಬೊಕ್ಕ ఆయన ಪೊಪ್ಪ ಪ್ರಸಿದ್ಧ ಧನಪಾಲ ಪಂಡದ ತೆರಿನಾಗ ಅಕ್ಲ ఆయన ಬಿಡುಗಡೆ ಮಂತಿರ್ಗೆ ಪುಣ ಬೇರ್ನ ಮಗೆ ಧನಪಾಲೇನ ಆತೆಡ್ಡೆ ಪುದಾರದ ರಾಜಂದು ಅಂಚದ ಆರ್ನ ಮಗೆ ಪಂಡಾಗ ಮೆಕ್ಲು ಗೊತ್ತಾಯಿ ನಡೆದ ರಾಜಲ ಬುಡಿಗೆ ಬುಡ್ಕ ಮಾರೆ ಆರು ಎಡ್ಡೆ ವ್ಯಕ್ತಿ ಆರ್ನ ಮೋನೆ ತೂದಲ್ಲ ಮೇನ್ ಬುಡ್ಕ ಇಂಚ ಆಯ್ ಸುಮಾರು ಬಾರಿ ತಿಕ್ಕು ಬುಡ್ದು ಬಿಡುಗಡೆ ಆಯ್ ಆಂಡ ಲಾಸ್ಟ್ ఆయన ಅಹಂಕಾರ ಬೊಕ್ಕ ಬಾಕಿ ದಕ್ಲ ಬಗ್ಗೆ ಸಂಪೂರ್ಣ ಅಗೌರವರ್ದು ಆಯ್ಗ ಬೇಜಾರಾದ ಏರ್ಲ ಆಯ್ಗ ರೆಸ್ಪೆಕ್ಟ್ ಕೊಡ್ಪುಜಾರ ಅಹಂಕಾರ ಪೂರ ಪೋಣ ಅಂಚದ್ ಆ ಬುರ್ಚಂದನ ನಡತೆ ಇತ್ತನ ದುಷ್ಟ ಬುದ್ಧಿ ಪತ್ತದ ಕೈಕ್ ಬೇಡಿ ಪಾಡ್ದು ಆ ದಲಿಸ ಆಂಡಿಗೆ ಅಂಚದ ఆయన ಚಾಟಿರ್ದು ಆಕನೇರ್ದು ಬೊಕ್ಕ ರಾಜ ಭಟ್ಟೆರ್ ಆಯರಿಗೆ ಎಚ್ಚರಿಕೆ ಕೊಡುದು ಸಾರಿ ಪಾಡಿರಿಗೆ ಸುಮಾರು ಸರಿ ಅವೇ ಎತ್ತು ಗುಂಡಲ್ಲ ಅವೇ ಕೆಲಸ ಮನ್ಪನೆ ಸರಿ ಹಾಕದ್ ಬೊಕ್ಕ ಆಗ ವಾರ್ನಿಂಗ್ ಕೊರಿ ಓ ದುಷ್ಟ ಮನಸ್ದಾಯ ಈ ರಾಜ್ಯಡ್ ನಿಕ್ ಒವ್ವೇ ಸ್ಥಾನ ಇತ್ತು ಉಲ್ಪ ನಾನು ಉಂತೆರೆ ಅದ್ರ ಮಾತ್ರ ವಾರ್ನಿಂಗ್ ಕೊರಿ ಏತಾಂಡ್ ಏತು ಸರಿ ಆಂಡ್ నీకు ఏది సరి పండి పండకి ఏనుండే ఇజ్జాని పండే అండ్ ఈ ದುಷ್ಟ ಬುದ್ಧಿ ತನ್ನ ಪೊಪ್ಪನೆ ಆ ಸಂಕಷ್ಟದ ಮುಕ್ತಾಯಿಗೆ ಪಂಡ ಇಂಚ ಪಂಡ ತಕ್ಷಣನೇ ದಟ್ಟವಾದ ಕಾಡುದೊಲೆ ಪ್ರವೇಶ ಮಾಡ್ತದೆ ಆಯ್ ಮುಲ್ಪ ಅಲ್ಪ ಪಂಡ ಅಲೆದಾಡಿರೆ ಸ್ಟಾರ್ಟ್ ಮಂತ್ ಆಗ ಬಡವ್ ಬಾಜಿಲದ ಬರಲಿಗೆ ಲಾಸ್ಟ್ ಗಾಯೆ ಆಹಾರಗೋಸ್ಕರ ಕಾಡದ ಪ್ರಾಣಿ ಆಯ್ನ ಸಿಂಹ ಜಿಂಕೆ ಪಂಜಿ ತೋಳ ಇದನ್ ಮಾತ್ರ ಕೆರ್ರೆ ಸ್ಟಾರ್ಟ್ ಮಾಡ್ತೇನೆ ಯಾಪಲ್ ఆయన ಕೈಡ್ ಬಿಲ್ಲು ಭುಜತ್ತ ಮಿತ್ತು ಬಾಣ ಜಿಂಜಿನ ಬತ್ತಲಿಕ್ಕೆ ಇತ್ತನಿಗೆ ಅಂಚದಾಯೆ ಚಕೋರ ನವಿಲು ಕಂಕ ಪಾರಿವಾಳ ಅಂಚ ಸುಮಾರು ಪಕ್ಷಿಲೇನ್ ಕೆರೆಗೆ ಆಯ ತನ್ನ ಪಾಪದ ಜೀವನ್ ನಡಪಾರೆ ಸುಮಾರು ಪ್ರಾಣಿ ಬೊಕ್ಕ ಪಕ್ಷಿಲೇನ್ ಕೆರೆಯ ಪ್ರತಿದಿನದ ಪಾಪದ ಫಲನ ಹೆಚ್ಚ ಒಂದೇ ಪೋಣಿಗೆ ఆయన ದುಂಬುದ ಪಾಪದ ಕಾರಣದ ಆಯೆ ಇತ್ತ ಪಾಪದ ಸಮುದ್ರಡು ಮುಖ್ಯ ಪಂಡ ಪಾಪದ ಮಿತ್ತು ಪಾಪ ಅನ್ಪನೆ ಸಾಧ್ಯ ಅನ್ಪಂಡ ಅವು ಏತ್ ಬಳತ್ ಮತ್ತ ఆయన ಪಂಡ ಐದ್ ಪಿದೈ ಬರ್ರೆ ಸಾಧ್ಯನೇ ಇಜ್ಜಿ ಪನ್ಪು ನಂಚನೆ ಇತ್ತ ಪಂಡ ಆತ ಪಾಪಂ ಅನ್ಪೆನ್ನಲೆ ಪೂರ ಕಂಡುನಾಂಡ್ ವೈಶ್ಯರ್ನ ಸಂಘಂ ಅನ್ಪಡಿ ಏತ್ ಪಾಪಂ ಅಂತೆ ಅದೇ ಇತ್ತನ ಪ್ರಾಣಿಲೇನ್ ಕೆರ್ಪುನ ಅದೇ ಪಕ್ಷಿಲೇನ್ ಕೇರ್ಪುನ ನವಿಲ್ ಅಂಚಿನೇನ್ ಮಾತದೆ ಅಂಜದ್ ಈ ದುಷ್ಟ ಬುದ್ಧಿ ಯಾಪಲ ದುಃಖಿತ ಆದಿತ್ತೆ ಆಂಡ ಒಂಜಿ ದಿನ ವೈಶಾಖ ಮಾಸದ ತನ್ನ ದುಂಬುದ ಪುಣ್ಯದ ಬಲರ್ದ್ ಆಗ ಕೌಂಡಿನ್ಯ ಮುನಿನ ಆಶ್ರಮನ ಆಯ್ತು ತುಲೆ ಒಂಜಿ ಇಂಚಿನ ಪುಣ್ಯ ಇತ್ತ ದುಂಬುದ ಜನ್ಮ ಅಂಚದೊಂದು ಎಲ್ಲೇ ಬರ್ಪುನ ಈ ಏಕಾದಶಿ ಟೈಮ್ ಅಂಚದ್ ಅದಾದ ಮಂತೆಗೆ ಈ ವೈಶಾಖ ಮಾಸಡ್ ಪಣ ಅವ ಆಗ ಅಂಚಿನ ದಿನ ಒಂದು ಈ ಭೇಟಿ ಆಯ್ನೆ ಕೌಂಡಿನ್ಯ ಮುನಿನ ಆಶ್ರಮನ್ ತುಯೆಗೆ ಆ ದಿನ ಅಂಚದ್ ಆ ಮಹರ್ಷಿ ಗಂಗಾ ನದಿಟ್ ಸ್ಥಾನ ಮುಗಿಪಾಯರಿಗೆ ಗಂಗಾ ನದಿಟ್ ಮೀದ್ ಬತ್ತೇರು ಅಂಚದ್ ಆರ್ನ ಮೈದ್ ನೀರ್ದ
ನೀರು ನಾನ ಪಣಿ ಪಣಿ ಅದು ಬೂರೊಂದಿತ್ತು ಬಟ್ ಆಡ ಮೀದು ಬತ್ತನೆ ಅದೇ ಗಂಗಾ ನದಿ ಆ ಮಹರ್ಷಿನ ಚಂಡಿ ಆಯ್ನ ಕುಂಟುಡು ಬೀರೊಂದಿತ್ತನ ಬೂರೊಂದಿತ್ತನ ನೀರ್ದ ಕೆಲವು ಪಣಿಕುಳನು ಮುಟ್ಟುನ ಭಾಗ್ಯ ಆ ದುಷ್ಟ ಬುದ್ಧಿಗೆ ತಿಕ್ಕನು ಅದೇ ಅರ್ ಗಂಗಾ ನದಿ ನೀರ್ ಹಾಕೊಂಡು ಅಂಚಿನ ಋಷಿ ಅದೇ ಅರ್ ಭಗವಂತನ ಭಕ್ತಿ ಅಂಚದ ಆರ್ನ ಆ ನೀ ಶರೀರದ ನೀರು ಚಂಡಿ ಕುಂಟುಡಿತ್ತೆ ಅವು ಬೇಗ ತಿಕ್ಕು ಅರೆ ಆರಿಗೆ ಸ್ಪರ್ಶ ಆಗ್ತದೆ ಅಂಚ ತಕ್ಷಣನೇ ದುಷ್ಟ ಬುದ್ಧಿನ ಅಜ್ಞಾನ ಹಿಡ್ದು ಮುಕ್ತ ಆಗಿದೆ ದಾಯಪಂಡ ಅವೇ ಒಂಜಿಯರು ದೇವರನ ಶುದ್ಧ ಭಕ್ತರು ಉಳ್ಳೇರು ಪಂಡ ಏತು ಪನ್ಪೇರು ಪಂಡ ಅಕ್ಲ ಸಂಪರ್ಕ ಬರ್ತನೆ ಅವ್ ಅಕ್ಲೇನ್ ತೂಂಡ ಯಾವ್ಗೆ ಅಕ್ಲು ಶುದ್ಧ ಭಕ್ತರ್ನ ಅಂಚ ಅಂಚದು ಆಯನ ಪಾಪದ ಪರಿಣಾಮ ಕಡಿಮೆ ಆಯ್ತು ಅಂಚದ ಕೌಂಡಿನ್ಯ ಮುನಿಗಾಯ್ದಾದ ಮಂತೆ ಇತ್ತೆ ಆ ಏರಿಗ್ಲ ನೆಕ್ದುಂಗ್ ರೆಸ್ಪೆಕ್ಟ್ ಕೊರೊಂದಿಜ್ಜಿ ಅಂಚದ ಆಯ್ಗ ಗಂಗಾ ನದಿತ್ತ ಸ್ಪರ್ಶಾಂಡ್ ಕೌಂಡಿನ್ಯ ಮುನಿನ ನೆತ್ತ ನೀರು ಬೂರ್ನು ಅದೇ ಅಂಚದಾದ ಆಯನ ಪಾಪ ಕಡಿಮೆ ಕಡಿಮೆ ಆದ ಆಯ್ ಕೌಂಡಿನ್ಯ ಮುನಿಗೆ ನಮಸ್ಕಾರ ಕೈ ಮುಗಿದು ಪ್ರಾರ್ಥನೆ ಮಂತೆಗೆ ಓ ಮಹಾ ಬ್ರಾಹ್ಮಣರೇ ದೈದೀದಿ ಯಾನ್ ಹೆಚ್ಚ ಶ್ರಮ ಇಜ್ಜಂದೆ ಮನ್ಕೊಡ ಆಯ್ನ ಪ್ರಾಯಶ್ಚಿತ್ತ ನಿಂತು ಪಲ್ಲೆ ಜಿಂಜ ಭಂಗ ಐತಿ ಸುಲಾಬಡಿ ಯಾನ್ ಮಸ್ತ್ ಜೀವನಡು ಪಾಪ ಮಂತೆ ಐಕ್ ಪ್ರಾಯಶ್ಚಿತ್ತ ನಿಂತು ತೆರಿ ಪಾಪ ಎನ್ನ ಜೀವನಡಿಯಾನು ಸುಮಾರು ಪಾಪಲೇನ್ ಮಂತದೆ ಅವೆಕ್ಲಿ ಐದು ಯಾನಿತ್ತೆ ಬಡವೆ ಆತು ಇಲ್ಲ ನಾವು ಬಡವೆ ಆದುಪ್ಪರೆ ನಮ್ಮ ಪಾಪನೇ ಕಾರಣ ಅವೇ ಅಂಚದು ಐಕ್ ಆ ಕೌಂಡಿನ್ಯ ಮುನಿ ಮಹರ್ಷಿ ಉತ್ತರ ಕೊರಿಯರು ಓ ಮಗ ಈ ಮಸ್ತ್ ಗಮನ ಕೊಡ್ದು ಕೇನು ದಾಯಪಂಡ ಯಾನ ಪನ್ಪುನೇನ ಕೇನು ನೆಡ್ದೆ ನಿನ್ನ ಜೀವನ ಬದಲಾಪನು ಪನ್ಪು ಲೈಕೋಸ್ಕರ ಏಕಾದಶಿ ಇಸ್ ಅ ವೆರಿ ವೆರಿ ಏಕಾದಶಿ ದಾದ ಮನ್ಪು ನಮ್ಮ ಪೂರ ಪಾಪದ ನಮ್ಮನ್ ಬಿಡುಗಡೆ ಮನ್ಪು ಏಕಾದಶಿ ವ್ರತ ನಮ್ಮ ಯಾಪಲ ಬಿಡ್ರೆ ಅಂಚದ ಪನೊಂದಿಲ್ಲ ಕೌಂಡನ್ಯ ಮುನಿ ಆ ದುಷ್ಟ ಬುದ್ಧಿಗೆ ಪನೊಂದಿಲ್ಲೇರು ಅಂಚದ ಓ ಮಗ ಮಗಾಂದೆ ಪನ್ಪೇರು ಗಮನ ಕೊಡ್ದು ಕೇನು ದಾಯಪಂಡ ಯಾನ್ ಪನ್ಪುನೇನು ಕೇನು ನೆಡ್ದೆ ಕಾಲಿ ಕೇನು ನೆಡ್ದೆ ನಿನ್ನ ಜೀವನ ಬದಲಾ ಈಗ ಗಮನ ಕೊಡ್ದು ಕೇನೋಡು ಧ್ಯಾನ ಕೊಡ್ದು ಕೇನೋಡು ಏಕಾದಶಿದ ಮಹಾತ್ಮೇನಂತ ಪನ್ಪು ಈಗ ಶಾಸ್ತ್ರನೇ ನಮಗ್ ಬಂತು ಅದೇ ವಸಿಷ್ಠ ಎಲ್ಲ ರಾಮಚಂದ್ರ ಭಗವಂತ ಪಂಡ್ಯರು ಅವೇ ವಿಚಾರ ನಿತ್ಯ ಕೌಂಡುನ್ಯ ಮುನಿ ದುಷ್ಟ ಬುದ್ಧಿಗೆ ಪಂಡು ಈ ನಿನ್ನ ಒರಿನ ಪುರಾ ಪಾಪರ್ದು ಮುಕ್ತಾಪ ಈ ವೈಶಾಖ ಪಣ ಏಪ್ರಿಲ್ ಮೇ ಮಾಸದ ಶುಕ್ಲ ಪಕ್ಷಡ್ ಪವಿತ್ರವಾಯಿನ ಮೋಹಿನಿ ಏಕಾದಶಿ ಬರ್ಪುಣವೇ ಎಲ್ಲ ಬರ್ಪುಣ ಏಕಾದಶವೇ ಇಂದು ಮೇರು ಪರ್ವತದಾತು ಮಲ್ಲ ಪಾಪನ ನಾಶ ಮನ್ಪುನ ಶಕ್ತಿನ ಹೊಂದುದುಂಡು ಮೇರು ಮಂದಾರ ಮಾತ್ರಾಣಿ ಅವೇ ಅಂಚನು ಮೇರು ಪರ್ವತದಾತು ಮಲ್ಲ ಪಾಪನ ನಾಶ ಮನ್ಪುನ ಶಕ್ತಿ ಬಂದು ಏಕಾದಶಿ ಆತ್ಮ ಶಕ್ತಿಶಾಲಿ ಅಂಚದಿ ಎನ್ನ ಸಲಹೆನ ಪಾಲಿಸದು ಭಗವಾನ್ ಹರಿಗ್ ಅತ್ಯಂತ ಪ್ರಿಯವಾಯಿನ ತುಲೆ ಏಕಾದಶಿ ಇಸ್ ಅ ವೆರಿ ಡಿಯರ್ ಟು ಲಾರ್ಡ್ ಶ್ರೀ ಕೃಷ್ಣ ಕೃಷ್ಣ ಭಗವಂತ ಮಸ್ತ್ ಪ್ರಿಯವಾಯಿನ ಪಂಡ ಏಕಾದಶಿ ಈ ಏಕಾದಶಿನ ಶ್ರದ್ಧೆರ್ದು ಉಪವಾಸನ ಆಚರಿಸೋಡು ಅಂಚ ನಮ್ಮ ಏಕಾದಶಿ ಪಂಡ ಶ್ರದ್ಧಾ ಭಕ್ತಿ ಮನ್ಕೊಡೋ ಇನ್ನು ಏಕಾದಶಿ ಈಗ ಪೊರ್ಲುಡು ಅದೇ ಕಾಣೆಲಕ್ಕ ದೇವೇಡ ಪ್ರಾರ್ಥನೆ ಮನ್ಕೊಡು ಅಹಂಕಾರ ಪತ್ತರ ಬಲ್ಲವೇ ಏಕಾದಶಿ ಕೆಲವರಿಗೆ ಅವು ಯಾನ್ ಪತ್ತು ಯಾನ್ ಹತ್ತು ದೇವರೇ ಎಂಡ ಪತ್ತಾಲೆ ಎಂಡ ಅವು ಶಕ್ತಿ ಜೀರೆ ಕೊರ್ಲೆ ಆತ್ತು ವಿನಮ್ರ ಅದು ನಮ್ಮ ಏಕಾದಶಿ ಪತ್ತು ಅವೇ ಅಹಂಕಾರ ಪತ್ತುನೆ ಅಂಚಂದಾಲೆ ಕೆಲವರು ಅಂಚ ಪತ್ತನಕ್ಲುಲ್ಲೆ ನಿರ್ಜಲ ಯಾನು ನಿರ್ಜಲ ಬರ್ತದೆ ಅಂಚ ಧ್ಯಾನ ಪಂಪುನ ಭಗವಂತ ಇರ್ ಪತ್ತಾವುಡೆ ಅಂತ ಅಂಚಿನ ವಿನಮ್ರ ಭಾವನೆ ನಮ್ಮ ಪತ್ತುಡಿಗೆ ಶ್ರದ್ಧಾ ಭಕ್ತಿ ಅವಾಗ ಏಕಾದಶಿ ಮಂತನ ನಮಕು ಪೂರ್ಣ ಪ್ರಯೋಜನ ಪ್ರಾಪ್ತಿ ದೇವೇಡ ಪ್ರಾರ್ಥನೆ ಎಂಡ ಶಕ್ತಿ ಜಿ ಭಗವಂತ ಇರೇ ಎಂಡ ಏಕಾದಶಿ ವ್ರತ ಮನ್ಪಾವುದು ಖಂಡಿತ ಮನ್ಪಾವು ತುಲಿ ಇಂಚಿನಾಗಲ್ ದೇವರಿಗೆ ಮಸ್ತ್ ಇಷ್ಟ ಅಹಂಕಾರನ ಯಾಪಲ್ಲ ದೇವರ ಟಾಲರೇಟ್ ಯಾನು ಪನ್ಪುನ ಬರ್ರವಲ್ಲಿ ಭಕ್ತರಿಗೆ ಯಾಪಲ ಒಪ್ಪೋಡು ನಾಹಂ ಕರ್ತ ಹರಿ ಕರ್ತ ದೇವರೇ ಎಂಡ ಮನ್ಪಾಯಿನೇನು ಯಾನ್ ಮನ್ಪೆ ಅಂಚದ್ ಪನ್ನೊಂದುಲೇರು ಭಗವಾನ್ ಹರಿಗ್ ಅತ್ಯಂತ ಪ್ರಿಯವಾಯಿನ ಈ ಏಕಾದಶಿ ದಾನಿ ಈ ಶ್ರದ್ಧೆರ್ದು ಉಪವಾಸ ಮನ್ಪುಡು ಉಪವಾಸನ ಆಚರಿಸಂಡ ಈ ಸುಮಾರು ಜನ್ಮದ ಪಾಪ ಫಲಲೇರ್ದು ಮುಕ್ತ ಅಪ್ಪ ಅಂಚದ ಈ ಪಾತ್ರನ ಕೇಂದು ಅತ್ಯಂತ ಸಂತೋಷ ಹಿಡ್ದು ತೊಲೆ ನಮ್ಮ ಏಕಾದಶಿ ಬಾರಿ ಖುಷಿ ಇಟ್ಪತ್ತು ಅವೇ ದುಷ್ಟ ಬುದ್ಧಿ ಮುನಿನ ಸೂಚನೆದಂಚನೆ ಮೋಹಿನಿ ಏಕಾದಶಿತ ಉಪವಾಸನ ಆಚರಿಸನಾದು ವಚನ ಕೊರಿಯರಿಗೆ ಪತ್ತು ಕೌಂಡನ್ಯ ಮುನಿ ಕ್ಲಾನ್ ಪತ್ತು
ఓ రాజా ఆ పనుందు లేదు కొండ ఓ రామచంద్ర ಭಗವಾನರೇ ಮೋಹಿನಿ ಏಕಾದಶಿತಾನಿ ಸಂಪೂರ್ಣ ಉಪವಾಸ ಆಚರಿಸವನೇ ಒರಿಯೇ ಪಾಪಿ ಆದಿತ್ತನ ದುಷ್ಟ ಬುದ್ಧಿ ಧನಪಾಲನ ಮಗೆ ಪಾಪರಹಿತಾಯ ನಂತರ ಆ ಪುರ್ಲಾಯನ ದಿವ್ಯ ರೂಪನ್ ಪಡೆ ఒక అంతిమవాదు పురా అಡೆತಡೆರ್ದಲ ಮುಕ್ತಾದ ವಿಷ್ಣುನ ವಾಹನ ಆಯ್ನ ಗರುಡನ ಮಿತ್ತುಕೊಳ್ಳುದು ಭಗವಂತನ ಪರಮಧಾಮಗ ಪೋಯಿಗೆ ತುಲೆ ಏಕಾದಶಿ ಅಂಚದು ಓ ರಾಮಚಂದ್ರ ಮೋಹಿನಿ ಏಕಾದಶಿತ ವ್ರತ ಭೌತಿಕ ಅಸ್ತಿತ್ವದ ಕತ್ತಲೆದ ಮಾಯಾ ಬಂಧನನ ಕಲೆಯುಂಡು ಅಂಚಾಯನ ಹಿಡ್ದವರಿ ಮೂಜಿ ಲೋಕ ನಿರ್ದ್ ಉತ್ತಮವಾಯಿನ ವ್ರತ ದಿನ ಇಜ್ಜಿ ಅಂಚದ ಏಕಾದಶಿದ ಶ್ರೇಷ್ಠವಾಯಿನ ವ್ರತ ಉಳಿತವೆ ಅಂಚದ ಏಕಾದಶಿ ನಮ್ಮ ಯಾಕಲ್ಲ ಬಿಟ್ಟವರು ಅಂಚದ ಇಂತ ಕೃಷ್ಣ ಯುಧಿಷ್ಠಿರ ಪಂಪೇರು ಭಗವಾನ್ ಶ್ರೀಕೃಷ್ಣ ಇಂಚ ಮುಕ್ತಾಯ ಮಂತೊಂದು ಯುಧಿಷ್ಠಿರ ಪಂಪೇರು ಅಂಚಾಯನ ಹಿಡ್ದವರ ಯೋ ಯುಧಿಷ್ಠಿರ ಮೋಹಿನಿ ಏಕಾದಶಿನ ಆಚರಿಸವನ ಎನ್ನ ಭಕ್ತರಿಗೆ ತಿಕ್ಕುನ ಪುಣ್ಯಗ ಸಮವಾಯಿನ ಒವ್ವೇ ತೀರ್ಥಯಾತ್ರೆ ಆವಡ್ ಯಜ್ಞ ಆವಡ್ ಈಜಿನ ದಾನ ಆವಡ್ ಇಜ್ಜಿನ್ ತುಲೆ ಎತ್ತು ಕ್ಲಿಯರ್ ತುಲೆ ನಮ್ಮ ಶಾಸ್ತ್ರ ಆತ್ಮ ಕಲವ ಏರು ಶ್ರದ್ಧಾ ಭಕ್ತಿದ ಅವತನ ಈ ಮಹಾತ್ಮೆದ ಒಟ್ಟಿಗೇರು ತಿರಿದು ಆಚರಣೆ ಮನ್ಪೇರಿಗೆ ತುಲೆ ಆಕಲು ಒವ್ವೇ ತೀರ್ಥಯಾತ್ರೆ ಆವಡ್ ಕೋಣ ಆಕ ಫಲ ಬರಂದಿ ಕೆಲವರು ಪಂಪಿರತ್ತೆ ಆಡೆ ಪೋಡು ಇಡೆ ಪೋಡು ಒವ್ವೇ ತೀರ್ಥಯಾತ್ರೆ ಆವಡು ಒವ್ವೇ ಯಜ್ಞ ಅನ್ಪಡು ಒವ್ವೇ ದಾನ ಅನ್ಪಡು ಮಲ್ಲ ಮೇರು ಬಂಗಾರದ ಪರ್ವತನೇ ದಾನ ಕೊರಡು ఒక మోహిని ఏకాదశిత మహిమను కేనున ఒక అధ్యయనం అన్పునాయే 1,000 ಪೆತ್ತಲೆನ ದಾನ ಮಂತನ ಪುಣ್ಯನ ಪಡೆವೆ ಅಂಚತುಲೆ ನಮ್ಮ ಒಂಜಿ ಅರ್ಧ ಗಂಟೆ ಹೋಗ್ತದೆ ಅದೇ ಅರ್ಧ ಗಂಟೆ ನಮ್ಮ ಎತ್ತು ಪುಣ್ಯ ಸಂಪಾದನೆ ಅಂತ 1,000 ಪೆತ್ತ ದಾನವಂತ ತುಲ ಐಕೋಸ್ಕರ ಪನ್ಪುನ ಮಾಡ್ತಾರೆ ತುಲ ಏರು ಶ್ರದ್ಧೆಡ್ ಕೇಂದ್ರ ಪಂಡೆ ದೇವಡ ಪ್ರಾರ್ಥನೆ ಅಂತ ಎತ್ತು ದೇವರ ಶಕ್ತಿ ಕೊರಿಯರು ಪನೆರೆ ಐಟಿ ಅನ್ ಪಂಡೆ ನಿಕ್ಲು ಶ್ರದ್ಧೆ ಕೊರದು ಕೇಂಡಾರು ಅಂಚೆ ತುಲೆ ಅಂಚೆ ಏರು ಪನ್ಪೇರು ಕೇಂದ್ರ ರಡ್ಡು ಜನ ಮಹಿಮೆನ ಕೇನುನ ಅಧ್ಯಯನ ಮಂತನಾಯ್ 1,000 ಪೆತ್ತಲೆನ ದಾನ ಮಂತನ ಪುಣ್ಯನ ಪಡೆದು ಇದು ಭಗವಂತ ಯುಧಿಷ್ಠಿರ ಪನ್ಪುಣ್ಯ ವಾರಿ ಸ್ಪಷ್ಟ ಐಕೋಸ್ಕರ ಮಹಿಮೆನ ಮತ್ತು ಅಂಚ ಮಾತೆಲ್ಲ ಏಕಾದಶಿ ವ್ರತ ಬಿಟ್ರವಲ್ಲಿ ಅಂಚದ ಇಡೆಗ್ ಕೂರ್ಮ ಪುರಾಣ ವೈಶಾಖ ಶುಕ್ಲ ಏಕಾದಶಿ ಇಜಿನ ಮೋಹಿನಿ ಏಕಾದಶಿ ಮಹಿಮೆದ ವಿವರಣೆ ಮುಕ್ತಾಯ ಹರೇ ಕೃಷ್ಣ.